ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗು ನಿಖಲೇನ ಮಾತೆರೆಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನಿ ನಮ್ಮ ಈ ವಿಡಿಯೋಡು ತೆರೆಯೋನ್ಗ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡು ಸೊ 8% ಕ್ರ್ಯಾಶ್ ಆತಂಡು ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಇನಿ ಏತ್ ಮೈನಸ್ ಉಂಡು ದಾಯ ಪಂಡಂದ್ರೆ ಪ್ಲಸ್ ಇಪ್ಪುನಂಚಿನ ಚಾನ್ಸೇ ಇಜ್ಜಿ ಏತ್ ಮೈನಸ್ ಉಂಡು ಪನ್ಪನೇನು ತೆರೆಯೋನ್ಗ ಅವೇಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಕಾಂಡೆ ಲಕ್ಕದ ನ್ಯೂಸ್ ತೂಪನಂಚಿತ್ನ ಪೊರ್ತುಡೆ ರೂಲಿಂಗ್ ಪಾರ್ಟಿಗೆ 300 ಕ್ರಾಸ್ ಆದಿತ್ತು ಸೊ ಆ ಪೊರ್ತುಡೇನಿಯ ಶೇರ್ ಮಾರ್ಕೆಟ್ ಇನಿ ರಾಕೆಟ್ದ ಲೆಕ್ಕ ಪೋಪನಂಚಿನ ಚಾನ್ಸಸ್ ಉಂಡು ಎಂಚ ಸಮಯ ಶೇರ್ ಮಾರ್ಕೆಟ್ ಓಪನ್ ಆವೊಂದು ಪರ್ಪನೆಡ್ದು ದುಂಬೆ NDAಗೆ ಬಹುಮತ ತಿಕ್ಕೊಂದುಂಡು ಆಂಡ BJPಗೆ ಬಹುಮತ ತಿಕ್ಕುಜಿ ಪನ್ಪನಂಚಿನ ನ್ಯೂಸ್ ಬರ್ರೆಸುವಾಂಡು ಸೊ ಇಂಡಿಯಾ ಪಂಡದಂಡ ಕಾಂಗ್ರೆಸ್ ಆಕಲು ಪೂರ ಸೇರೊಂದು ಅಕ್ಲ BJPಗೆ ಫೈಟ್ ಕೊರೊಂದುಲ್ಲೇರು ಉಂದೇರ್ದು ಅವರ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಅವರೆಸುರುವಾಂಡು ಬೊಲ್ಪುಗು ಲಕ್ಕದು ತೂನಗನೆ 50,000 ಮಿತ್ ಲಾಸ್ ಇತ್ತಂಡು ಬೊಕ್ಕ ನಡುಟು ಒಂಚೂರು ರೀಕವರ್ ಆಪನಂಚಿನ ಚಾನ್ಸ್ ಈ ಬತ್ತಂಡು ಬಟ್ ಫೈನಲ್ ಇತ್ತು ವರೆ ಕೊಡೋಣ 50,000 ಆಜುನುತ 53 ರೂಪಾಯಿ ಖಾಲಿ ಒಂಜೇ ದಿನೊಟ್ಟು ಲಾಸ್ ಮಾರ್ಕೆಟೆಡ್ ಆತಂದು ದಯಪಡಂದ್ರೆ ಓಲು ನಿಗುತ್ತು ವರೆ ಪೋಣಂದ್ರೆ ಪೂರೆಲ್ಲ ಮೈನಸ್ ಉಂಡು ಕೆಂಪು ನೆತ್ತೆರದಲ್ಲೇ ಕಾತನೇನಿ ಶೇರ್ ಮಾರ್ಕೆಟ್ ಅಂಚನೆ ಎಲ್ಲೆಲ್ಲ ಒಂದು ಇಂಚನೆ ಇಪ್ಪನಂಚಿನ ಚಾನ್ಸಸ್ ಉಂಡು ದಯಪಂಡ ಏತ್ತು ಮುಟ್ಟ ಸರ್ಕಾರ ರಚನೆ ಆಪುಜ ಆತು ನೇಟ ಕೆಂಪುಡು ಬರ್ಪನಂಚಿನ ಚಾನ್ಸಸ್ ಜಾಸ್ತಿ ಉಂಡು ಆಂಡಲ ಈ ಸಮಯಡುಲ ಯಾನು ಶೇರ್ ಮಾರ್ಕೆಟ್ಗೆ 30,000 ಮುಟ್ಟ ಹೂಡಿಕೆ ಮಲ್ದೆ ಮಾರ್ಕೆಟ್ ಕ್ರ್ಯಾಶ್ ಆಯ್ತು ದಯಪಂಡ ಯಾನು ಹೂಡಿಕೆ ಮಲ್ಪರೆ ಇತ್ತನಂಚಿನ ಕಂಪನಿ 10% ಮೈನಸ್ ಇತ್ತು ಪಂಡದು ಯಾನೈಕು ಹೂಡಿಕೆ 30,000 ಚಿಲ್ಲರೆ ಯಾನೈಕು ಹೂಡಿಕೆ ಮಲ್ತೆ ಸೊ ಯಾನು ಹೂಡಿಕೆ ಮಲ್ತಿಬೇಕಲ್ಲ ಅವು 10% ತಿರ್ತು ಬೂರ್ದುಂಡು 20% ಬೂರ್ದುಂಡು ಯಾನು ಹೂಡಿಕೆ ಮಲ್ತಿಬೇಕಲ್ಲ ಅವು ತಿರ್ತು ಬೂರ್ದುಂಡು ಅವು ಕಂಪನಿ ಪನ್ಪನೇನು ಯಾನು ನೆಕ್ಸ್ಟ್ ವೀಡಿಯೋ ನಿಕ್ಲಿಗೆ ತೆರಿಪೋನಂಚಿನ ಪ್ರಯತ್ನ ಮಲ್ಪೆ ದಯಪಡಂದ್ರೆ ಐತಲ್ಲ ಯಾನು ವೀಡಿಯೋ ರೆಕಾರ್ಡ್ ಮಲ್ತದೀತೆ ಯಾನು ಬೈ ಮಲ್ಪನಂಚಿಟ್ಟ ಪೊರ್ತುಡು ಸೊ ಇತ್ತೆ ತುವರೆ ಪೊಂಡ ಇನಿ ಕ್ಲೋಸ್ ಆಪನಂಚಿಟ್ಟ ಪೊರ್ತುಡು 20% ಮೈನಸ್ ಬೈದನ ಆ ಕಂಪನಿ ಸೊ 10% ಲಾಸ್ ಇನಿ ಎನ್ಕ ಬೈ ಮಲ್ತದ್ದು ಎನ್ಕ 10% ಲಾಸ್ ಅಂಚನೆ ನಮ್ಮ ಮಾರ್ಕೆಟ್ನ ಹೊರತು ಒಂದು ಬರ್ಕ ಅಂಚನೆ ಯಾನು ಒಂಜಿ ಶಾರ್ಟ್ ಟರ್ಮ್ಗು ನಿಕ್ಲಿಗೆ ಇಪ್ಪತ್ತೆ ಸೊ ಒಂದು ತುಲಿ 10% ಮೈನಸ್ ಉದೇಟಿ ಇಪ್ಪನೇ 1,17,000 ಹೂಡಿಕೆ ಮಲ್ತನಂಚಿನ 1,10,000 ಬೈದಂಡು ಸೊ 16,000 ಆಜುನುತ 56 ರೂಪಾಯಿ ಉಂದೇಟು ತುಲೆ ಅದನಿ ಗ್ರೀನ್ 19% ಲಾಸ್ ಏಷ್ಯನ್ ಪಾಯಿಂಟ್ ಓಕೆ ಹೌದು ಅಲ್ಲಿಜಿ ದಯಪಂಡ ಅದನಿ ಗ್ರೀನ್ದ ಮಿತ್ತು ಇನ್ನಿತ ಎಲೆಕ್ಷನ್ದ ಪ್ರಭಾವ ಇತ್ತು ನಂಚಿನ CDSL 2% ಲಾಸ್ ಬ್ಯಾಂಕ್ 5% ಲಾಸ್ ಇರೇಡ 16% ಲಾಸ್ IRFC 16% ಮೈನಸ್ ರತನ್ ಇಂಡಿಯಾ 10% ಮೈನಸ್ ಟಾಟಾ ಟೆಕ್ನಾಲಜಿ 2% ಮೈನಸ್ ದಯಪಂಡ ಮಾರ್ಕೆಟ್ ಬೂರ್ನಂಚಿನ ಬತ್ತುಡು ಟಾಟಾ ಟೆಕ್ನಾಲಜಿ ಆದಿಪ್ಪು ಬೊಕ್ಕ ಬ್ಯಾಂಕಿಂಗ್ ಉದೆಕ್ತ ಮಿತ್ತಲ ಪ್ರಭಾವ ಪೂರ್ಣು ಆಡ ಮೇಯ್ನ್ ಇನಿತ್ ವರೆ ಪೋಪುಂಡ ಅದಾನಿ ಗ್ರೀನ್ದ ಮಿತ್ ಫೋಕಸ್ ಅದಾನಿ ಗ್ರೀನ್ ಪ್ರತಿ ಒಂಜಿಲ ರೆಡ್ ದಯಪಂಡ BJP ಒಂಜಿ ವೇಳೆ ಬಹುಮತೋಡು ಬೈದು ನಡ ಅದಾನಿ ಗ್ರೀನ್ ಇನಿ ರಾಕೆಟ್ದ ಲೆಕ್ಕ ಪೋತು ಅದನಿದ ಪ್ರತಿ ಒಂಜಿ ಕಂಪನಿಲ ರಾಕೆಟ್ದ ಲೆಕ್ಕ ಪೋತು ಆಂಡ ರಾಕೆಟ್ದ ಲೆಕ್ಕ ಬುಡ್ಲೆ ಸೊ ಫುಲ್ಲು ಲಾಸ್ ತುಯ್ಪ ಉಂಟು ಸೊ ನಿಫ್ಟಿ ತುವರೆ ಪೋಡುಂಡ ಮೈನಸ್ 10% ಮುಟ್ಟ 1,379 ರೂಪಾಯಿ ಸೆನ್ಸೆಕ್ಸ್ ತುವರೆ ಪೋಡುಂಡ ಒಂದುಲ ಮುಟ್ಟ 10% ಲಾಸ್ ನಿಫ್ಟಿ ಬ್ಯಾಂಕ್ ತುವರೆ ಪೋಡುಂಡ ಮೈನಸ್ 2% ನಿಫ್ಟಿ ಫೈನಾನ್ಸ್ ಸರ್ವಿಸ್ ತುವರೆ ಪೋಡುಂಡ ಮೈನಸ್ 7% ಕೋಡೆ ನಿಫ್ಟಿ ಪಾಡ್ದಿತ್ತು 50,000 ಪ್ಲಸ್ ಮಲ್ತಿತ್ತು ಆಡ ಇನ್ನು ಒಂದೇ ದಿನ 4,051 ರೂಪಾಯಿ ಮೈನಸ್ ಆತಂದು ಮೈನಸ್ 2% ಮೈನಸ್ ಅಂಚನೆ ಔಟ್ ಆಫ್ ಐನು ತುದ್ದಾಲ ಪ್ರಯೋಜನ ಇನಿ ಏನೈತನಲ್ಲ ಒಂದು ಎಲೆಕ್ಷನ್ದ ಮಿತ್ತೇ ನಡತನಂಚಿನ ಮೈನಸ್ ಸೊ ಈ ಸಂದರ್ಭಡು ಏನ ಹೂಡಿಕೆ ಮಲ್ಪೊಲ್ಯ ಹೂಡಿಕೆ ಮಲ್ಪರೆ ಬಲ್ಯ ಪನ್ಪಂಚಿನ ಪ್ರಶ್ನೆ ಇಪ್ಪು ಅಂಚನೆ ಕೆಲವರಕ್ಕೆ ಪನವರಿ ಎಂಕ್ಲು ಸೇಲ್ ಮಲ್ಪ ಮಾರ ಲಾಸ್ ಆವೊಂದುಂಡು ಈಚಿ ಲಾಸ್ ಹೊರ ಕಂಟ್ರೋಲ್ಗೂ ಬರಾಡು ಎನ್ನ ಉದೆಟಿ ಯಾನಿತ್ತೆ ಏನ ಮಲ್ತೊಂದುಲ್ಲೆ ಪಡಂದ್ರೆ ಎನ್ನಡ ಎಡ್ಡೆಡ್ಡೆ ಕಂಪನಿ ಸ್ಟಡಿ ಮಲ್ತನಂಚಿನ ಕಂಪನಿ ತಂದು ನಮಗೆ ಎಲೆಕ್ಷನ್ ಏನೇ ಆವಡು ನಮಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬರ್ಪನಂಚಿನ ದಿನಟು ಅವು ಕೂಡ ನಮಗೆ ರಿಟರ್ನ್ ಕೊರ್ಪನಂಚಿನ ಚಾನ್ಸಸ್ ಉಂಡು ಅವಿನಿಗಳು ಸ್ಟಡಿ ಮಲ್ಪಂದೆ ಮತ್ತೆ ರಾಕೆಟ್ ಲೆಕ್ಕ ಬಲ್ತೊಂದುಂಡು ಪಣದು ಹೂಡಿಕೆ ಮಲ್ತಿತ್ತು ನಂಡ
ಆ ಮಾರ್ಕೆಟ್ ಬಲ್ತೊಂದುಂಡು ಪಂಡದ ಅತ್ತಂಡ ಓಟುಗೋಸ್ಕರ ನಿಖಲು ಹೂಡಿಕೆ ಮಲ್ತಿತ್ತಾರದಂಡ ತುಲೆ ಈ ನಮ್ಮನಿದ ಯಾನ್ ಶಾರ್ಟ್ ಟರ್ಮ್ಗೆ ಒಂದು ಎಲೆಕ್ಷನ್ಗೋಸ್ಕರನೇ ಈ ಅದಾನಿ ಗ್ರೀನ್ ಯಾನ್ ಎಲೆಕ್ಷನ್ಗೋಸ್ಕರ ಗೆತ್ತೊಂದು ನಂಚಿತ್ನ ಅಂಚನೆ ಈರೇಡಾನು ಯಾನ್ ಎಲೆಕ್ಷನ್ಗೋಸ್ಕರ ಗೆತ್ತೊಂದು ನಂಚಿತ್ನ IRFC ಯಾನ್ ಎಲೆಕ್ಷನ್ಗೋಸ್ಕರ ಗೆತ್ತೊಂದನು ರತನ್ ಇಂಡಿಯಾ ಯಾನ್ ಎಲೆಕ್ಷನ್ಗೋಸ್ಕರ ಗೆತ್ತೊಂದನು ಎಲೆಕ್ಷನ್ ಒಂದು ವೇಳೆ ಬಹುಮತ ಬರ್ತಂದ್ರೆ ಒಂದು ರಾಕೆಟ್ ತಲೆಕ ಬರೋ ಪನ್ಪನಂಚಿನ ಉದ್ದೇಶವೇ ಯಾನ್ ಹೂಡಿಕೆ ಮಲ್ತನಂಚಿನ ಅಂಚನೆ ಶೇರ್ ಮಾರ್ಕೆಟ್ ಇಡು ಬಿಡ್ಲೆ ಬರೀ ಆಂಬುಲೆನ್ಸ್ದ ಸೌಂಡ್ ಬರೋದುಂಡು ಶೇರ್ ಮಾರ್ಕೆಟ್ ಒಂಚೂರು ಉಂತುಗ ಆಂಬುಲೆನ್ಸ್ ಸೌಂಡ್ ಒಂದು ವೇಳೆ ಇನಿ ಶೇರ್ ಮಾರ್ಕೆಟ್ ಒಂದು ವೇಳೆ BJP ಮಿನಿ ಬರ್ಪುಣಂದ ಒಂದು 12+ ಗ್ರೀನ್ ಇಡು ತೊಯ್ಪ ಹೊಂದಿತ್ತು ಅದಾನಿ ಗ್ರೀನ್ ಪುರ ರಾಕೆಟ್ ಲೆಕ್ಕ ಬಲ್ದು 20% ಒಂದಲ ಬರ್ದು ನಾನು ಯಾನು ಹೂಡಿಕೆ ಮಂದನ ಅದಾನಿ ಗ್ರೀನ್ ಗತ್ತ ಅದಾನಿದನೇ ಕುಡುಂಜೆ ಕಂಪನಿಗೆ ನಾನು ಹೂಡಿಕೆ ಮಂದನ ದಯಪಂಡ ಲಾಂಗ್ ಟರ್ಮುಡು ಐದು ದಿವರ ಪೊಡುಂದಲ್ಲ ಎಲ್ಲೇ ಲಾಭ ಕೊರ್ಪಣ ಚೇತಿ ಜಾಸ್ತಿ ಉಂಡು ಯಾನು ಒಂದೇನು ಪೊಡುಂದ್ರೆ ಇತ್ತೆ ಅದಾನಿ ಗ್ರೀನ್ ಏನಕ್ಕೆ ಇತ್ತು ಲಾಸ್ ತೊಯ್ಪು ಏತು ಲಾಸ್ ತೊಯ್ಪದುಂಡು -1% ದಯಪಂಡ ಪ್ಲಸ್ ಇತ್ತುಂಡು ಅಂಚನೆ ಇರೇಡ ತೂವರೆ ಪೊಂದ್ರೆ ಲಾಸ್ ತೊಯ್ಪ ಉಂಡು 3% ಲಾಸ್ ಆತು ಮಲ್ಲದಲ್ಲ ಲಾಸ್ ಅತ್ಯಾನ ಹೂಡಿಕೆ IRFC ತೂವರೆ ಪೊಂದ್ರೆ -7%. ರತನ್ ಇಂಡಿಯಾ ಒಂಚೂರು ಇರುವ ಪರ್ಸೆಂಟ್ ಮೈನಸ್ ದಯಪಂದ್ರೆ ಒಂದಕ್ಕೆ ಹೂಡಿಕೆ ಮಲ್ಪಡುವಂತೆ ಸೊ ತೂಕ ಎಲ್ಲೆದ ಮಾರ್ಕೆಟ್ ಎಂಚ ಪೋಪುಂಡು ಪಣದು ಒಂದು ವೇಳೆ ಎಲ್ಲೆಲ್ಲ ಮಾರ್ಕೆಟ್ ಬುರ್ರೆ ಶುರುವಾಣಂಡ ಸೊ ಒಂತೆ ರತನ್ ಇಂಡಿಯಾಗೆ ಹೂಡಿಕೆ ಮಲ್ಪಡು ದಯಪಂಡ -20% ಉಂಟು ಸೊ ಅದಕ್ಕೋಸ್ಕರ ಒಂತೆ ಹೂಡಿಕೆ ಮಲ್ತಂದ್ರೆ ಎವರೇಜ್ ಮಲ್ತದ್ದು ಪೋಲಿ ದಯಪಂಡ ಹೊರಡಿ ರಾಕೆಟ್ ಬಲಿ ಪೂಜೆ ಆ ಪೂರ್ತಿ ಎವರೇಜ್ ಮಲ್ತಂದು ಶಾರ್ಟ್ ಟರ್ಮ್ಗೂ ಒಂದು ವೇಳೆ ಪೋಯ್ಜೆ ಪಂಕ ಯಾನು 2 ವರ್ಷ 3 ವರ್ಷಲ ಈ ಕಂಪನಿನ ಓಲ್ಡ್ ಮಲ್ತದ್ದು ದೀಪೆ ಅಂಚೆ ಸೇಲ್ ಮಲ್ಪೊಡುಂದೆ ಅಂಚದ ಅಲೆಂಜಿ ಏತ್ ರೆಡ್ ತೋಜಿಂಡಲ್ಲ ಮಲ್ಲತ್ತು ಸೊ ಎವರೇಜ್ ಎನ್ನ ಟಾರ್ಗೆಟ್ ಎತ್ತುಂಡು ಆತ ತಿಕ್ಕಂದು ಯಾನೇನು ಸೇಲ್ ಮಲ್ಪುಜಿ ಒಂದು ಕ್ಲಿಯರ್ ಆದ ಇಲ್ಲ ಯಾನು ಸೊ ಇನ್ನು ಅತ್ತಂಡ ಎಲ್ಲೇ ಒಂದು ಕೂಡ ಆತ ರಿಟರ್ನ್ ಕೊರ್ಪನಂಚಿನ ಚಾನ್ಸ್ 15% ರಿಟರ್ನ್ ಕೊಂಡು ಯಾವುದು ಯಾನು ಸೇಲ್ ಮಲ್ಪೆ ಸೊ ಅಂಚದು ಇನ್ನಿತ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಗೀತೆ ಅಪ್ಡೇಟ್ ಸೊ ದಯಪಂಡ್ರೆ ಇನ್ನು ಏರ್ಲ ಶೇರ್ ಮಾರ್ಕೆಟ್ದ ಬಗ್ಗೆ ನ್ಯೂಸ್ ತೂವರೆ ಪೋಪಿಜೇರು ದಯಪಂಡ ಇನ್ನು ಎಲೆಕ್ಷನ್ದ ಪಿರೌಡೆ ಮಾತಿರ್ಲ ಬಿಸಿ ಅದು ಉಳ್ಳೇರು ನೆಕ್ಸ್ಟ್ ಮಾತಿರ್ನಲ್ಲ ಟಾರ್ಗೆಟ್ ಸರ್ಕಾರ ಬರ್ಪುಂಡು ಸರ್ಕಾರ ಗೌರ್ಮೆಂಟ್ ಮಲ್ಪುಂಡು ಕೇಂದ್ರಡು ಪನ್ಪುನಂಚಿನ ಸಜ್ಜಿಗೆ ಬಜ್ಜಿಲ ಆ ಒಂದು ಉಂಡು ಇತ್ತೆ ದಯಪಂಡು ಒಂಜೇ ಪಕ್ಷಗೂ ಕಾಂಗ್ರೆಸ್ ಅವಡು ಅವಡು ಒಂಜಿ ಪಕ್ಷ ಬಹುಮತ ಬೈದು ನಾಡ ಇನಿ ಗ್ರೀನ್ ಆತು ಆಂಡ ಇನಿ ಒಂಜಿ ಪಕ್ಷ ಬಹುಮತ ತಾಡೆ ಮುಟ್ಟ ಪೋತುಜಿ NDA ಒಂದು ಬಹುಮತ ಬೈದಂಡು ಅಂಡಲ ಐಟ್ಲ ಮಿಕ್ಸ್ ಪಕ್ಷಗಳು ಇಪ್ಪನಂಚಿತ್ನ ಸೊ ಅಂಚದು ಕ್ಲಿಯರಿಟಿ ಏರಿಗ್ಲ ಇಜ್ಜಿ ಸರ್ಕಾರ ಮಲ್ಪೇರ ನಡುಟು ಎರಡಲ ಕೈ ಕೊರಿಯರು ನಡ NDA ಪಕ್ಷ BJP ಕೂಡ ಸರ್ಕಾರ ಮಲ್ಪನಂಚಿನ ಚಾನ್ಸಸ್ ಇಜ್ಜಿ ಕಾಂಗ್ರೆಸ್ ದಾಖಲೆ ಮಿಕ್ಸ್ ಆದ ಸರ್ಕಾರ ಮಲ್ಪೇರ ಆಂಡಲ ಮಾರ್ಕೆಟ್ಗೆ ಅವಲ ಇಷ್ಟ ಆಪುಜಿ ಮಿಕ್ಸ್ ಆಯ್ನಂಚಿನ ಸಜ್ಜಿಗೆ ಬಜಿಲು ಮಾರ್ಕೆಟ್ಗೆ ಇಷ್ಟ ಇಜ್ಜಿ ಮಾರ್ಕೆಟ್ಗೆ ಏನು ಇತ್ತಿಂದಂಡಲ ಸಿಂಗಲ್ ಆದು ಮೆಜಾರಿಟಿದ ಮಿತ್ತು ಬತ್ತನಂಚಿನ ಸರ್ಕಾರ ಬತ್ತನಂಡ ಮಾರ್ಕೆಟ್ಗೆ ಖುಷಿ ಆಪುಂಡು ಒಬ್ಬೇ ಡಿಸಿಜನ್ ತಗೊಂಡು ಆಪುಂಡು ಪಂಪನಂಚಿನ ಉದ್ದೇಶಡು ಶೇರ್ ಮಾರ್ಕೆಟ್ ಗ್ರೀನ್ ತೊಯ್ಕೊಂಡು ಬಿಸ್ನೆಸ್ ಗ್ರೋತ್ ಆಪುಂಡು ಪಂಪ ಎನ್ಕ್ ಅವಳು 56,000 ಮೂಲು 16,000 ಕುಡೊಂಜಿನ ಪೋರ್ಟ್ಫೋಲಿಯೋ ಉಂಡು ಮೂಜಿ ಪೋರ್ಟ್ಫೋಲಿಯೋ ಉಂಡು ಸೊ ಕುಡೊಂಜಿ ಪೋರ್ಟ್ಫೋಲಿಯೋ IT ಏತು ಮೈನಸ್ ಅಂದು ಗೊತ್ತು ದಯಪಂಡ ಐತ ಬಗ್ಗೆ ಅನ್ನು ಜಾಸ್ತಿ ವಿಡಿಯೋ ತೊಯ್ಪ ಹೋಗಿ ಐತ ಬಗ್ಗೆ ಒಂದೇಟಿ ಏನಕ್ಕೆ 16,000 ಐಟ್ 54,000 ಓಕೆ ನಾನು 54 ಐವ ಅಜಿಪ್ಪ ಎಲ್ಪ 75 ಮೈನಸ್ ಖಾಲಿ ಒಂಜೇ ದಿನೋಟೋ ಆತುಂಡು ಆಡಲ ಟೆನ್ಷನ್ ಇಜ್ಜಿ ಮೈನಸ್ ಆಂಡು ಪಡೆದು ಬರ್ಪಣಂಚಿನ ದಿನೋಟ ಅವ್ರು ರಿಕವರ್ ಆಪನಂಚಿನ ಚಾನ್ಸಸ್ ಉಂಡು ಅಂಚನೆ ಇನ್ನಿತ ವೀಡಿಯೋನ ಮುಕ್ತಾಯ ಮತ್ತೊಂದು ಕೊಡೊಂಜಿ ವೀಡಿಯೋ ತೆಕ್ಕಾದ ಮುಟ್ಟ ಮಾತ್ರೆಗಳು ಓಡಲು ಸಲ್ಮೇಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.